ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಕಡಲ್ದ ದೆಂಜಿದ ಒಂಜಿ ಗಸಿ ಮಲ್ಪುಗ. ಮಸ್ತ್ ಶೋಕ್ ಆಪುಂಡು ಇಂಚ ಮಲ್ತಂಡ ಖಂಡಿತ ನಿಕ್ಲೊರ ಟ್ರೈ ಮಲ್ಪಲೆ. ಐಕ್ ಮುಲ್ಪ ಒಂಜಿ ಪ್ಯಾನ್ ಒಂತೆ ಎಣ್ಣೆ ಪಾಡ್ದ್ ಒಂಜಿ ನೀರುಳ್ಳಿನ ಮೂರ್ದು ಅವೆನ್ ಇಂಚ ತೂಲೆ ಬೆಚ್ಚ ಮಲ್ತೊಂದುಲ್ಲೆ. ಒಂದೊಂಜಿ ಚೂರು ನಮ ಪೊತ್ಪೊಡು. ಕಂದು ಬಣ್ಣ ಬನ್ನೇಟ ನಮ ಇಂಚ ಪೊತ್ಪೊಡು. ಅವೆಡ್ ಬೊಕ್ಕ ಯಾನ್ ಮುಲ್ಪ ನಿಕ್ಕ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ತೂಲೆ. ಒಂಜಿ 10 ಅರಿ ಬೆಳ್ಳುಳ್ಳಿ ಚೋಲಿ ದೆತ್ತುದು ಪಾಡಿಯೆ. ಅವೆಲ್ಲ ಚೂರು ಇಂಚ ಪೊತ್ಪುಗ ನಮ. ಚೂರು ಪೊತ್ತುದು ಆಕಿನ ನಮ್ಮ ಒಂಜಿ ಮೂಜಿ ಕಾಯಿ ಮುಂಚಿ ಪಾಡ್ದು ಅವೆನ್ ಚೂರು ಪೊತ್ಪುಗ. ಅವೆಡ್ ಬೊಕ್ಕ ಒಂಜಿ ರಡ್ಡ್ ತುಂಡು ಶುಂಠಿ ಬೊಕ್ಕ ಒಂತೆ ಕೆಂಪು ಮುಂಚಿ ಪಾಡೊಂದುಲ್ಲೆ ಇತ್ತೆ ಮುಲ್ಪ ಯಾನೊಂಜಿ ಒಂಜಿ 10 ಕೆಂಪು ಮುಂಚಿ ಅವು ಕುಮಟೆ ಮುಂಚಿ ಉಂದು ಆತ್ ಖಾರ ಇಜ್ಜಿ. ಉಂದೆಲ್ಲ ನಮ್ಮ ಚೂರು ಪೊತ್ಪುಗ ಶೋಕ್ ಮಲ್ತುದು. ಕೆಂಪು ಮುಂಚಿ ಒಂತೆ ಕಾಯೊಡು ಶೋಕು. ಒಂತೆ ಪೊತ್ತುದು ಆಕಿನ ಒಂಜಿ ಕಾಲು ಚಮಚದಾತ್ ಮೆಂತೆ ಮೆತ್ತೆ ಪಾಡೊಡು. ಅವೆಲ್ಲ ಚೂರಿಂಚ ಪೊತ್ಪೊಡು. ತೂಲೆ ಇತ್ತೆ ಯಾನ್ ಮುಲ್ಪ ನೆಕ್ಕ್ ಜೀರಿಗೆ ಪಾಡೊಂದುಲ್ಲೆ. ಒಂಜಿ ಮಲ್ಲ ಚಮಚೊಡು ಒಂಜಿ ಚಮಚ ಜೀರಿಗೆ ಅವೆಲ್ಲ ಚೂರು ಪೊತ್ಪುಗ. ಇತ್ತೆ ಮುಲ್ಪ ಯಾನ್ ಒಂಜಿ ಕಾಲು ಚಮಚದಾತ್ ಓಮ ಪಾಡುವೆ. ಓಮ ಚೂರು ಯಾವು ಒಂಜಿ ಕಾಲು ಚಮಚ ಅವೆಲ್ಲ ಚೂರು ಪೊತ್ಪುಗ ನಮ. ಇಂಚನೆ ಚೂರು ಗ್ಯಾಸನ್ನು ಮೆಲ್ಲ ದೀದಿಪ್ಪೊಡು ಫಾಸ್ಟ್ ಬೊಡ್ಚಿ. ಇತ್ತೆ ಉಂದು ಒಂತೆ ಪೊತ್ತುದು ಆಕಿನ ನಮ ಕೊತ್ತಂಬರಿ ಪಾಡ್ಗ. ಒಂಜಿ 4 ಚಮಚದಾತ್ ಕೊತ್ತಂಬರಿ ಅವೆಲ್ಲ ನಮ ಶೋಕು ಕಮ್ಮೆನ ಬನ್ನೇಟ ಪೊತ್ಪೊಡು. ಉಂದೆನ್ ನಮ ಗ್ಯಾಸನ್ನು ಮೆಲ್ಲದಿದೆ ಪೊತ್ಪೊಡು. ಫಾಸ್ಟ್ ದೀಪುನ ಬೊಡ್ಚಿ ಸೂ. ಇತ್ತೆ ಉಂದು ತೂಲೆ ಆಂಡ್ ಎಡ್ಡೆ ಕಮ್ಮೆನ ಬರೊಂದುಂಡು. ಇತ್ತೆ ನಮ ಗ್ಯಾಸ್ ಬಂದ್ ಮಲ್ಪುಗ. ಉಂದೆನ್ ಚಪ್ಪೆ ಆವರೆ ಬುಡ್ಕ. ತೂಲೆ ಗ್ಯಾಸ್ ಬಂದ್ ಮಲ್ತು ಉಂದೆನ್ ಚಪ್ಪೆ ಆವರೆ ದೀಕ. ಚಪ್ಪೆ ಹಾಕಿನ ಕಡೆಯುಗ. ಇತ್ತೆ ತೂಲೆ ಒಂತೆ ಪೊರ್ತು ಹಾಕಿನ ಉಂದು ಚಪ್ಪೆ ಆಂಡ್. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಉಂದೆನ್ ಪೂರ ಪಾಡ್ವೆ. ಪೊತ್ತುದಿತ್ತಿನ ಸಾಮಾನು ಪೂರ ತೂಲೆ ಉಂದೆನ್. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಿನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಐತ ಬರಿಟಿತ bell button all ಪಂದ್ ಪ್ರೆಸ್ ಮಲ್ಪಲೆ. ಇತ್ತೆ ಮುಳು ಒಂಜಿ ಎಲ್ಯ ಲಿಂಬೆದಾತ್ ಮಲ್ಲ ಪುಳಿ ಬೊಕ ಒಂಜಿ ಗಡಿ ತಾರಯಿನ್ ಪೆರೆದ್ ಪಾಡ್ಯ. ಒಂತೆ ನೀರು ಪಾಡ್ದು ಉಂದೆನ್ ಸಣ್ಣ ಕಡೆ ಹೋಗ. ತೂಲೆ ಮಿಕ್ಸಿಡ್ ಕಡೆದು ಬತ್ತತ್ತೆ. ಇತ್ತೆ ಉಂದೆನ್ ನಮ ಒಂಜಿ ಬಿಸಲೆಗ್ ಪಾಡೊನ್ಗ. ಈತ್ ಸಣ್ಣ ಆತಂತುಲೆ ಒಂಜಿ ಬಿಸಲೆಗ್ ಉಂದೆನ್ ಪಾಡೊನ್ಗ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಇಂಚ ನಿಗುಲು ಗಸಿ ಮಲ್ತಂಡ. ಇತ್ತೆ ನೆಕ್ಕ್ ನಿಕ್ಲ ಹದ ತೂದು ನೀರು ಪಾಡೊನ್ಲೆ. ಏತ್ ದಪ್ಪ ಬೋಡು ಆತ್. ಉಂದು ಮಸ್ತ್ ತೆಲ್ಪು ಎಡ್ಡೆ ಆಪುಜಿ ಮೀಡಿಯಂ ದಪ್ಪ ಇತ್ತಂಡೆ ಅವು. ಇತ್ತೆ ತೂಲೆ ಒಂತೆ ನೀರು ಪಾಡೊಡು ಆಪುಂಡು ನೆಕ್ಕ್. ನನೊಂಜಿ ಮಲ್ಲ ಗ್ಲಾಸ್ ಅವು ಆತ್ ನೀರು ಪಾಡ್ಯೆ. ತೂಲೆ ಇತ್ತೆ ಉಂದು ಹದ ಅಂದಾಜುಂಡು. ಇತ್ತೆ ನಮ ನೆಕ್ಕ್ ಒಂಜಿ ನೀರುಳ್ಳಿ ಮೂರ್ದಿತ್ತಿನ, ರಡ್ಡ್ ಟೊಮೆಟೊ, ಒಂಜಿ ರಡ್ಡ್ ಕಾಯಿ ಮುಂಚಿನ ಮೂರ್ದಿತ್ತಿನ ಪಾಡ್ಯೆ. ಒಂಜಿ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು ನಿಕ್ಲ ಅನುಸಾರ ಉಪ್ಪು ಪಾಡೊನ್ಲೆ. ಉಂದೆನ್ ಇತ್ತೆ ನಮ ಬೆರದ್ ಗ್ಯಾಸ್ಡ್ ದೀಕ ಉಂದು ಕೊದ್ಯೊಡು ಶೋಕು. ತೂಲೆ ಉಂದೆನ್ ಬೆರದಿತ್ತೆನ ಗ್ಯಾಸ್ಡ್ ಕೊದ್ಯರೆಗ್ ಬುಡ್ಪೆ. ನಿಕ್ಲೆಗ್ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ತ್ ಪನ್ಲೆ. ಇಂಚಿಡ್ ತೂಲೆ ದೆಂಜಿನ್ ಕ್ಲೀನ್ ಮಲ್ತ್ ದೀವೊಂದೆ. ಸೈಡ್ ಪೂರ ದೆತ್ತುದು ತೂಲೆ ಬಂಜಿದಲ್ಪ ಪೂರ ಕ್ಲೀನ್ ಮಲ್ತುದು ಐತ ಕಾರೆಲ್ಲ ಚೂರು ತೂಲೆ ಅವು ಚೂಪ್ ಇಪ್ಪುಂಡು ಅವೆಲ್ಲ ಗುದ್ದುದು ರೆಡಿ ಮಲ್ತುದು ದೆಕ್ಕುದು ಪೂರ ದೀತೆ. ನಮ ಗಸಿ ಕೊದ್ದಿಗಿನ ಉಂದೆನ್ ಪಾಡ್ಗ. ಇಂಚಿಡ್ ತೂಲೆ ಗಸಿ ಕೊದ್ಯೊಂದು ಬತ್ತಂಡ್. ಉಂದೊಂಚೂರು ಶೋಕು ಕೊದ್ಯೊಡು. ಶೋಕು ಕೊದ್ದಿದು ಆಕಿನ ನಮ ಇತ್ತೆ ನೆಕ್ಕ್ ದೆಂಜಿನ್ ಪಾಡ್ಗ. ತೂಲೆ ಇತ್ತೆ ಶೋಕು ಕೊದ್ಯರೆ ಸ್ಟಾರ್ಟ್ ಆಂಡ್. ಇತ್ತೆ ನಮ ಲುಂಬು ದೀತಿನ ದೆಂಜಿನ ನೆಕ್ಕ್ ಪಾಡ್ಗ. ದೆಂಜಿನ ಪಾಡ್ದು ಒಂಜಿ 20 ನಿಮಿಷ ಶೋಕು ಒಂದು ಗ್ಯಾಸನ್ನು ಫುಲ್ಲು ದೀದ್ ಕೊದ್ಯೊಡು. ಲ್ಯಾಕ್ ಬೇಯೋಡು. ಅದನ್ನ ನಮ್ಮ ದೆಂಜಿ ಗಸಿ ರೆಡಿ ಆಪುಂಡು. ತೂಲೆ ಉಂದೆನ್ ಶೋಕು ಇಂಚ ಮಿಕ್ಸ್ ಮಲ್ಪುನ ಚೂರು ಇಂಚನೆ ಒತ್ತು ಒತ್ತುದು ಮಿಕ್ಸ್ ಮಲ್ಪೊಡು ಆಪುಂಡು. ಒಂದು ದೆಂಜಿ ಗಟ್ಟಿ ಇಪ್ಪುಂಡತ ಫಸ್ಟ್ ಅಂಚ. ತೂಲೆ ಇಂಚ ಮುಚ್ಚಲ ಮುಚ್ಚಿದ್ ನಮ ಉಂದೆನ್ ಕೊದ್ಯರೆ ಬುಡ್ಕ. ತೂಲೆ ಒಂತೆ ಪೊರ್ತಾಕಿ ಉಂದು ಶೋಕು ಕೊದ್ದಿಂಡು. ತೂಲೆ ಶೋಕು ಕೊದ್ಯೊಂದುಂಡು ದೆಂಜಿಲ ತೂಲೆ ಎಂಚ ಆತುಂಡು. ಇಂಚನೆ ನಮ ಒಂತೆ ಪೊರ್ತು ಕೊದ್ಯವುಗ. ತೂಲೆ ಇತ್ತೆ ಶೋಕು ಕೊದಿ ಬರೊಂದುಂಡು. ನಮ್ಮ ದೆಂಜಿದ ಗಸಿ ರೆಡಿ ಆಂಡ್. ಒರ್ಪೆಲ್ ಉಪ್ಪುದೊಟ್ಟುಗು ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಉಂದು ದೆಂಜಿದ ಗಸಿ. ನಿಕುಲು ಖಂಡಿತ ಕಡಲ ದೆಂಜಿ ತಿಕ್ಕುಂಡ ಇಂಚ ವರ ಗಸಿ ಮಲ್ಪಲೆ. ಬೊಕ ಎಂಚ ಆತುಂಡು ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಆಯಿನಾತ್ ಜನಕ್ ಶೇರ್ ಮಲ್ಪಲೆ. ಮುಲ್ಪ ತೂಲೆ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತೆ. ಒಂತೆ ಪೊರ್ತಾಕಿನ ತೂಲೆ ಎಂಚ ಆತುಂಡು. ಇತ್ತೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಯೆ. ಎನ್ನಡ ಇಜ್ಜಾಂಡ ಅಂಚ ಚೂರು ಇತ್ತಿನ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಯೆ. ಅವೆನ್ ಇತ್ತೆ ತುಲೆ ನಿಕ್ಲೆ ಒಂಜಿ ಪ್ಲೇಟ್ಗ್ ದೆತ್ತ್ ತೋಜ್ಪಾವೊಂದುಲ್ಲೆ ಡೆಂಜಿನ್. ಇತ್ತೆ ಸಾರ್ಲ ತುಲೆ ಮಂದ ಆತ್ಂಡ್. ನನ ಒಂತೆ ಪೊರ್ತಕ್ಕಿನ ಬೊಕ್ಕಲ ಮಂದ ಆಪುಂಡು, ಗಸಿ ಆದ್ ಅವು ಶೋಕು ಪತ್ತ್ದ್ ಇಪ್ಪುಂಡು ತುಲೆ. ನಿಕ್ಲೆ ಇತ್ತೆ ತೂವರ್ ನೆಟೆ ಮಸ್ತ್ ಮಂದ ಆತ್ಂಡ್ ಡೆಂಜಿದ ಗಸಿ. ಇಂಚ ಖಂಡಿತ ನಿಕ್ಲೊರ ಟ್ರೈ ಮಲ್ತ್ ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಮಸ್ತ್ ಶೋಕು ಆಪುಂಡು ಫ್ರೆಂಡ್ಸ್. ನಿಕ್ಲೆಗ್ ಇಷ್ಟ ಆಂಡ್ ಎನ್ನುವೆ. ಕಡೆ ಮುಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.